ಹ್ಮ್ ಹಾಯ್ ಮತ್ತಿರಿಕ್ಲ ಹಾಯ್ ಪಂದಿನಿತ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಅಂಚನೆ ಅನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಲ ಮಲ್ಪೆ ಒಂಜಿ ಲೈಕ್ ಲ ಮಲ್ಪೆ ಕಾಮೆಂಟ್ ಮಲ್ಪೆ ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ಇದ್ದದ್ದು ಸಪೋರ್ಟ್ ಲ ಮಲ್ಪೆ ಇನಿ ಗೋಪೂಜತೆ ಅಂಚಾದ ಎಂಕುಲು ಗೌರಿನ ಉರ್ದರೆಕ್ಕಿಂದು ತೋಡ್ದಡಿಕ್ಲೆ ತಂದು ಬತ್ತ ಇತ್ತೆ ಮೇರ್ಲ ಗೌರಿನ ಉರ್ದೊಂದುಲ್ಲೆರ್ ಪೂಜೆ ಮಲ್ಪೊಡು ತುಂಬು ಲಾಯ್ಕ್ ಮಂತ್ ಉರ್ದುದು ಬೊಕ ಪೂಜೆ ಮಲ್ಪುನದು ಅಂಚಾದ ಗೌರಿನ ಉರ್ದೊಂದುಲ್ಲೆರ್ ಬೊಕ ತೋಡುಡ್ಲ ಲಾಯ್ಕ್ ನೀರುಂಡು ಉರ್ದರೆ ಪೂರ ಶೋಕ್ ಆಪುಂಡು ತೋಡುಗೆ ಎಂಕುಲು ದೇರೊಂದು ಬತ್ತೀನಿ ಇಲ್ಲದಲ್ಪ ಕೊಡ್ಚಿ ಉರ್ದುನು ಬಂದು ಲೈಕ್ ಬೊಕ ಏಪಲ ಪ್ರತಿ ಸಂಡೇ ಉಂಡದು ಇಂಚನೆ ತೋಡುಗ್ದೆ ದಿರೊಂದು ಬತ್ತದು ಉರ್ದುವ ಅಂಚಾದ ಲೈಕ್ ಅಭ್ಯಾಸ ಉಂಡು ತೋಡುಡು ಲಾಯ್ಕ್ ಆಪುಂಡು ನೀರು ಇರಟ್ಟಾದ್ ಉರ್ದನಗ ಯಾನು ಪೂಜೆ ಮಲ್ಪರೆಗ್ ರೆಡಿ ಮಲ್ತೆ ಒಂದು ತುಲೆ ಮಂಜಲ್ ಬೊಕ್ಕ ಸುಣ್ಣ ಪಾಡ್ದು ಮಲ್ದಿನ ಕುಂಕುಮದ ಕಲರ್ ಒಂದು ಸೇಡಿಡ್ ಮಲ್ದಿನ ಒಂದು ಮಜ್ಜಿಡ್ ಮಲ್ದಿನ ಮುಕ್ಕುನ್ ತಾರದೆಣ್ಣೆ ಕಂಜಿಗ್ ಪೂಜೆರೆಗ್ ಬೊಕ ಪೂತ ಹಾರು ಗಟ್ಟಿ ಪರ್ಂದು ಒಂದು ಆರತಿದ ತಟ್ಟೆ ಬೊಕ ಒಂದು ತಟ್ಟೆದಾಯ ಪಂಡ ನಮ್ಮ ಇಂಚೊನೆ ಮುರ್ಕದ್ ಬೊಕ ಕಂಜಿಗ್ ಮೇಯ್ಕ್ ಪಾಡ್ರಿಗ್ ಅಪ್ಪೆ ಅಂತೂ ಜವ ಇದ್ದುರ್ಡು ತುಲೆ ಉಡ್ತುದು ದಿರಂಬತ್ತಿನ ಎಡ್ಬೊಕ್ಕ ಯಾನು ಗೌರಿನ ಕಾರ್ದಿಕ್ಕೊಂದುಲ್ಲೆ ಮಾಮಿ ಪೂರ ರೆಡಿ ಮಲ್ತುದು ಯಾನ್ ದೀದಿತ್ತೆ ಅವೆನ್ 19 ಪಿದೈ ನಿಕುಲು ಪೋಯ್ ವರ್ಷದ ವಿಡಿಯೋ ತುತ್ತು ಜರಂದಂಡ ಅವಲ ವಿಡಿಯೋನ ತೂಲೆ ಗೋಪೂಜೆದ ಗೌರಿಗೆ ಪೂಜೆ ಮಲ್ದಿನೇನ ಯಾನ್ ಪಿರ ಮರತ ಸೈಡ್ ಕೊನು ಕಟ್ಟೊಡೊಂದಿತ್ತೆ ಅಲ್ಲಿ ಬುಡ್ ಪೂಜೆಲ್ ಬಂದು ಬೊಕ್ಕ ಮುಲ್ಪನೆ ಕಟ್ಟಿನಿ ಫಸ್ಟ್ ಉರ್ದೊಂಬತ್ತತೆ ಐಟಡ್ ಬೊಕ್ಕ ತಾರದೆಣ್ಣೆ ಇಡೀ ಮೇಯ್ಕ್ ಪೂಜೆರೆ ಉಂಡು ದುಂಬುಡ್ದಿಂಚ ಇಂಚೆನೆ ಮಲ್ತೊಂದಿತ್ತೀನಿ ಗೋಪೂಜೆನ ಅಂಚೆನ ಮಾಮಿ ಎಂಚ ಪನ್ನೊಂದಿತ್ತಿರ ಅಂಚನೆ ಯಾನ್ ಪೂಜೆಗ್ ಪೂರ ತಯಾರು ಮಲ್ತೆ ನಿಕುಲ್ಲ ಮಲ್ದಿಪ್ಪರ ನಿಕಲ್ಲ ಇಲ್ಲಡು ಪೆತ್ತ ಕಂಜಿ ಇತ್ತನಂದಾಂಡ ಐಕ್ ಪೂಜೆ ಮಲ್ದಿಪ್ಪರ ಇಂಚೆನೆ ಏರ್ ಪೂರ ಎಂಚ ಪೂಜೆ ಮಲ್ದರಂದ್ಲ ಕಮೆಂಟೆಡ್ ಪನ್ಲೆ ಫಸ್ಟ್ ಯಾನ್ ನಿಕ್ಲೆಗ್ ತೋಜಾಯ್ತು ಒಂಜಿ ತಟ್ಟೆ ಕೈಗೆ ಎಣ್ಣೆ ಪೂಜಿದಿತ್ತದ ತಟ್ಟೆ ದೆಪ್ಪರೆಗೆ ಬತ್ತು ಜಿಂಗ್ ಐಕ್ ಪಾಡ್ದು ಒಂದು ಅಚ್ಚಿಗೆಪ್ಪುಗ ಬನ್ನ ಅಟ್ಟಡ್ ಬೊಕ್ಕ ಯಾನ ತುಲೆ ಎಂಚಂಡಲ ಗೆತ್ತೆ ಅಟ್ ಬೊಕ್ಕ ಯಾನ್ ತಿಪ್ಪಿಡ್ ಪಾಡುವೆ ಪಂಡೆ ತಿಪ್ಪಿ ಅಂಡ ಕೈ ಎಣ್ಣೆ ಜಾರು ಜೊತೆ ಒಂದು ಯಾನ ಒಂಜಿ ಬೌಲ್ ದಂಚಿನ ಗೆತ್ತೊಂದಿನಿ ಐಟ್ ಕೈಟ್ ಪತ್ತನಗನಿ ಎಣ್ಣೆದ ಪಸ ಜಾರು ದಿತ್ತಂಡು ಗೆಪ್ಪರೆಗೆ ಬತ್ತು ಚವೆಂತದ ಬೊಕ್ಕ ಯಾನ ತಿಪ್ಪಿಡೆ ಪಾಡ್ರೆ ಸುರು ಮಲ್ತೆ ಆಯ್ತು ನಡುಡ್ಲೆನ್ನ ಗೌರಿನ ಪೂರ ಅನ್ನ ಐತುಲೆ ಬಲ್ಲನ್ ಪೂರ ಕೊಂಬುಗು ತಿಕ್ಕ ಒಂದು ಹತ್ತಿರನ ಮಲ್ಪರೆ ಬಾರಿ ಹುಷಾರು ಕೊಟ್ಟು ಬಲ್ಪುನು ಬುಡಿ ಸತ್ತು ಬಲ್ಪುನೆ ಸೀದೆ ಹೆಂಗೆ ಹೊರ ಮಸ್ತ್ ಸಾಕಾಪುಂಡು ಅಂಡಲ ಮೋಕೆಟ್ ತಾಂಕ್ ದಿನದ ಅಂಚದ್ ಗರ್ವ ಬೊಕ್ಕ ಕಿದೆಗ್ ಬತ್ತಿ ಎನ್ನುವೆ ಅನ್ನ ಕಡ್ಡು ಬುಡೋಡಂದ ಆಪಿನೇ ಹೆಂಗೆ ಬೊಕ ಅದ ಗರ್ವ ತೆಕ್ಕದಿಪ್ಪುಂಡು ಅಂಚ ಮೂಜಿ ಕಲ್ಲರ್ ಉಂಡತೆ ಆ ಮೂಜಿ ಕಲ್ಲರ್ನ ಪಾಡೊಂದುಲ್ಲೆ ಬೊಕ ಗೌರಿನ ಬಣ್ಣ ಒಂಥರ ಎಂಚ ಎಂಚ ಅರ್ಕಂಜಿ ಕಲರ್ ಬಣ್ಣ ಒಂಥರ ಕೆಂಪುಲತ್ತು ತೌಡು ಬಣ್ಣಲತ್ತು ಒಟ್ಟು ಮಿಕ್ಸ್ ಉಂಡು ಅಂಚದಲ್ನ ಅವು ಏನು ಹಚ್ಚಿ ಪಾಡ್ದಿನ ನಿಕ್ಲೆ ದೂರ ತೋಜಿದಿಪ್ಪಂದು ಪೂತ ಗೊಂಡೆ ಪೂತ ಹಾರ ಪಂಡ್ದು ಪಾಡ್ನತಿನ ಮಾವಿನ ಪಾಡೊಂದುಲ್ಲೇನು ಸರ್ತಿ ಪಾಡ್ರೆ ಒಂಜಿ ರಪ್ಪ ಬುಡಿಯರಿ ಚಿಂಡ ಪಾಡ್ರೆ ಬುಡ್ಪಿನ ಲೆಜ್ಜಿ ಅಟ್ಟೆಡ್ ಬೊಕ್ಕ ಏನ ಆರತಿ ಮಲ್ತೆ ಆರತಿ ಪೂರ ಮಲ್ತದು ಗಂಧ ಪಾಡ್ದು ಗಂಧ ಪಾಡ್ರೆಗೆ ಬುಡೊಂದಿಚ್ಚಲು ಒಂದು ಪೆತ್ತಾಗ್ತದೆ ಕಂಜಿದೆ ಕಂಜಿತೆ ಒಂದೇ ಮಲ್ಲ ಆತುಂಡು ಅದು ಮಸ್ತ್ ಹತ್ರನ ನೆಕ್ಸ್ಟ್ ಇತ್ತೇನು ಪರಂದು ಬೊಕ್ಕ ಗಟ್ಟಿ ತಿಂಡ್ರೆ ಕೊರ್ಕ ಬಂದು ತಿಂಡ್ರೆಗೆ ಏನೊಂದಿತ್ತು ಜೊಲು ಸುಮಾರು ಪೊರ್ತು ಯಾನು ಈ ಟೈಪಡ್ ಗೋಪೂಜೆ ಮಲ್ತೀನಿ ಬೊಕ್ಕ ನಿಖಲ ಕ್ರಮ ಎಂಚನ ಇಂಕ ಗೊತ್ತಿಜ್ಜಿ ಕೆಲವರು ಇಂಚಲ ಮಲ್ತಿಪ್ಪರು ಕೆಲವರು ಅಂತ ಬೇತೆ ಟೈಪ್ಲ ಮಲ್ಪರು ಅಂಡ ಮೂಲಿ ಇಂಚನೆ ಮಲ್ತೊಂದಿತ್ತಿನ್ಗೆ ಮಾಮಿ ಪಂಡೆರ ಅಂಚನೆ ಇಲ್ಲ
ಇಂಚ ಗೋಪೂಜೆ ಮಲ್ಪಲ ಪಂದ್ ಬೊಕ್ಕ ಎಂಕ್ಲ ಗೊತ್ತುಂಡು ಎಂಕಲ್ ಇಲ್ಲಡ್ಲ ಮಲ್ಪುವೆರ್ ಚವಂತೆ ಅಂಚನೆ ಉಂಡು ಸೇಮ್ ಚಾದ್ ಗಟ್ಟಿಲ ಕೊರಿಯ ಎನ್ನಲೆ ತಿನ್ರೆಗ್ ಬೊಕ ನಮನ ಹಳ್ಳಿಡ್ ಪೂರ ಇಂಚನೆ ಆಚರಣೆ ಮಲ್ಪುನತೆ ಅಂಚನೆ ಎಂಕುಲ್ಲ ಆಚರಣೆ ಮಲ್ದ ಯಾನ್ ಮಲ್ದಿನ ಎಟ್ಟು ಗೊತ್ತುಜಿ ಏನೆಲ್ಲ ತಪ್ಪಿತ್ತಂಡಲ ನೆಕ್ಸ್ಟ್ ಕಮೆಂಟೆಡ್ ಪನೊಲಿ ಈತೆ ಕೈತಲ್ಡ್ ತೋಜಾಗ ಅವ್ರಿಗೆ ಪಾಡ್ದಿನ ಅಚ್ಚಿ ಎಂಚ ಬೈದಿನಂದು ಅಂಚನೆ ನಿಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ಲ ಮಲ್ಪಂಜಿನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೋಂದುಲ್ಲರ್ನಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪಲೆ ಬಂದಿನಿತೆ ವಿಡಿಯೋ ನಿಡಿಗೆ ಎಂಡ್ ಮಲ್ಪೆ ಓಕೆ ಬಾಯ್.